ನಮಸ್ಕಾರ ಮಾತೆರೆಗ್ಲ ಒಂಜಿ ಬಾರಿ ಬೇಜಾರದ ಸಂಗತಿ ನಮ್ಮ ಬೊಮ್ಮಾಡು ಸಿನಿಮಾ ಚಾನಲ್ಡ್ ಒಂಜಿ ಕೆಲವು ದಿನಡ್ದು ದುಂಬು ಒಂಜಿ ವಿಡಿಯೋ ಪಾರ್ದಿತ್ತ ಆಶಾ ಪಂಡಿತ್ ಪನ್ಪುನಂಚಿನ ವೈರಲ್ ಸ್ಟಾರ್ ಅರ್ನನೆ ಇನ್ಸ್ಟಾಗ್ರಾಮ್ಡ್ ಕುಲೊಂದು ಒಂಜಿ ಪಡಿಲ್ದಲ್ಪ ಒಂಜಿ ಎಲ್ಲಿಯ ಗೂಡಂಗಡಿ ಇತ್ತಂಡು ಸ್ವಲ್ಪ ಪದ್ಯ ಪನ್ನೊಂದಿತ್ತೇರು ಅರ್ನ ಇನ್ಸ್ಟಾಗ್ರಾಮಡು ಸೊ ಐಕ್ ಜನಕ್ಕುಲು ಕೆಲವೇರು ಬ್ಯಾಡ್ ಕಮೆಂಟ್ಸ್ ಕೆಲವೇರು ಅಪ್ರಿಸಿಯೇಷನ್ ಮಂತೇರು ಸಡನ್ 4 months ಅವು ವಿಡಿಯೋ ವೈರಲ್ ಆದು ಮಲ್ಲ ಬೂಮಾಂಡು. ಸೊ ಒಂಜಿ ಕುಡ್ಲದ ಸದ್ಯದ ಟ್ರೆಂಡಿಂಗ್ ಬೊಕ್ಕ ಸೆನ್ಸೇಷನಲ್ ವೈರಲ್ ಸ್ಟಾರ್ ಆಶಕ್ಕ ಪಂದ್ ಪನ್ನೊಲಿ ಮುರಣಿ ಅರ್ನ ಅಂಗಡಿಗೆ ಹೋದಿತ್ತ ಸಾಧಾರಣ ಒಂಜಿ 2-2.5 ಗಂಟೆ ಅವಳು ಕುಲ್ದು ಪಾತೆರಿಯ ಪನ್ನೊಂದಿತ್ತೇರು ಮಸ್ತ್ ಬಂಗ ಬೈದಮ್ಮ ಯಾನು ಒಂಜಿ ಟೈಮ್ಡ್ ಮಸ್ತ್ ಬಂಗ ಬೈದೆ ಎಂಕ್ ತಿಕ್ಕೋಡೈನ ಅಂಚಿನ ಒಂಜಿ ಅಪ್ರಿಸಿಯೇಷನ್ ಅವಕಾಶಲ್ ಪೂರ ಎಂಕ್ ಸರಿಯಾದ ತಿಕ್ಕದಿಜ್ಜಿ ಎನ್ನೊಟ್ಟಿಗೆ ಕಾಲಗಟ್ಟಡಿತ್ತಿನ ಅಂಚಿನ ಕಲಾವಿದರು ಪೂರ ಇತ್ತೆ ಮಸ್ತ್ ಪುದರ್ ಮಂದಿರ್ ಮಸ್ತ್ ಫೇಮ್ ಉಂಡು ಅಕ್ಲೇನ ಜನಕ್ಕುಲು ಪ್ರೀತಿ ಮನ್ಪೇರಂದು ಅಂಡ ನಿಕುಲು ಜಸ್ಟ್ ಎನ್ನಲೆ ಸಮಯ ಒಂಜಿ ಎಂಚಿನ ಪಂಡದಂದು ಕಾಲದ ನಿರ್ಣಯ ಒರಿ ವ್ಯಕ್ತಿ ಮಸ್ತ್ ಜೀವನಡು ಪುದರ್ ಮನ್ಪೋಡು ಕಾಸು ಮನ್ಪೋಡು ಜನಕಲ್ನ ಪ್ರೀತಿ ಸಂಪಾದನೆ ಮನ್ಪೋಡು ಮನ್ನಗ ಕೆಲವರು ದೇವರು ತತ್ತಸ್ತು ಪನ್ಪುಜೆರದಾದನ ಅವು ತಿಕ್ಕುಜಿ ಅಕ್ಲೆಗ್. ಸೊ ನಮ್ಮ ಸ್ಟೋರಿ ನಿಕುಲು ತೂವಲಿಲ್ಲ ಅವು ಯೂಟ್ಯೂಬ್ಡು ಬೊಕ್ಕ ಮಗಲ್ನ ಮದಿಮೆ ಬರ್ಪುಂಡು ಅರೆಗ್ ಮಸ್ತ್ ಕಾಸಿಗೆ ಕಷ್ಟ ಆಪುಂಡು ಪಿದೇವ್ರು ಪೂರ ಪೋದು ಕೆಲಸ ಪೂರ ಮನ್ಪೇರು ಜೋಕ್ಲೆಗ್ ಪೂರ ಪೊರ್ಲುಂಡು ಮದ್ಮೆ ಮನ್ಪೇರು ಐನಡ್ದಕ್ಕ ಅರ್ನೇ ಒಂಜಿ ಎಲ್ಲಿ ಒಂಜಿ ಗೂಡಂಗಡಿ ಆಮ್ಲೆಟ್ ಚರ್ಮುರಿದ ಒಂಜಿ ಗೂಡಂಗಡಿ ಇದು ಅಲ್ಪ ವೀಡಿಯೋ ಮಂತು ಅಂತೀರಿ ಎಂಕುಲು ರೀಸೆಂಟ್ ಪೋನಾಗ ಎಂಕ್ ಭಾರಿ ಆಶ್ಚರ್ಯ ಅಂಡು ಏರು ಮಾರೆ ಮೇರು ಆತ ಪುದರ್ ಮಂದಿರ ಮೇರ್ನ ದಾದ ಹಿನ್ನೆಲೆ ಪೂರ ನಾಡ್ನಾಗ ಎಂಚಿನ ಜನ ಬರ್ಪಿನಿ ಅವಳು ರಾಶಿ ಜನ ಬರ್ಪಿನಿ ಸೆಲ್ಫಿ ದೆಪ್ಪುನು ವಿಡಿಯೋ ಮನ್ಪುನು ಅರ್ಯದು ಬತ್ತುನು ಅರೆ ಕನತ್ ಗಿಫ್ಟ್ ಕೊರ್ಪಿನಿ ಏರು ಈ ಪ್ರೀತಿ ಎಂಚ ಪಡೆಯರ ಸಾಧ್ಯ ನಮ್ಮ ಏತ್ತು ಬೇಲೆ ಮಂತನಲ್ಲ ಈ ಪ್ರೀತಿ ಸಂಪಾದನೆ ಮನ್ಪೇರ ಆಪು ಜೊತೆ ಅದು ಪೂರ ದೇವೇರ್ನ ನಿರ್ಣಯನದಾದನ ಅರೆನ ದೇವೇರ್ನ ಪಾದ ಕೊನೊಪಿನಡು ದುಂಬು ಅರ್ನ ಆಸೆದಲ್ಲಕನೆ ಜನಕಲ್ನ ಪ್ರೀತಿ ಆ ಒಂಜಿ ಮಲ್ಲ ಮಟ್ಟದ ಜನಕಲ್ನ ಮೋಕೆಯರಕ್ಕೆ ತಿಕ್ಕೋಡೊಂದಿತ್ತನದಾದನ ಒಂದು ಬಾರಿ ಮನಸ್ಸಿಗೆ ಹರ್ಟ್ ಆವೊಂದುಂಡು ಯಾನೊಂಜಿ ಆನಾಯಿ ನೆಡ್ದತ್ರ ಇಂಕ್ ಉಲ್ಪೆರೆ ಆವೊಂದಿಜ್ಜಿ ಆಂಡ ಉಲೈಡ್ ಮಸ್ತ್ ಬೇಜಾರುಂಡು ಕಾಂಡಿಡ್ದಿಂಚ ಕಂಡ ಬಟ್ಟೆ ಕಾಲ್ಸ್ ಬರೊಂದುಂಡು 10 ದಿನ 12 ದಿನದ ದುಂಬು ಅರ್ನೊಟ್ಟಿಗೆ ಕುಲ್ದು ಆತು ಟೈಮ್ ಸ್ಪೆಂಡ್ ಮಂದ ಪಾತೆರ್ದ ಸಂದರ್ಶನಲ ಒಂದುವೇ ಚಾನಲ್ ಉಂಡು ನಿಕುಲ್ ತೂವಲಿ ಇನಿಕ್ ಇಜ್ಜೇರಿಂದಕ್ಕೆ ಏನಾಗ ನಂಬೇರಲ್ಲ ಆವೊಂದಿಜ್ಜಿ ಸಡನ್ ಅರ್ನನೇ ಫೋನ್ಗೆ ಏನು ಕಾಲ್ ಮಂತೆ ಅರ್ನ ಮಗಲ್ ಕಾಲ್ ದೆತ್ತದು ಪಂಡಿರು ಸರಿ ಇಂಚೆಂಚ ಆತ ನೀರು ಏರು ಯಾನ್ ಪಂಡ ಇಂಚೆಂಚ ಬೊಂಬಾಡು ಸಿನಿಮಾ ಮೇಡಮ್ ಮೂರನೇ ಯಾನು ನಿಕ್ಲ ಇರ್ನ ಅಮ್ಮನ ವೀಡಿಯೋ ಮಂತಿತ್ತೆ ಅಂದು ಅರೆಗ್ ಪಾತೆರ್ನಾಗೆಲ್ಲ ದಮ್ಮು ಕಟ್ಟು ಒಂದುಂಡು ಪಂಡಗ ದುಃಖ ತಡೆಯರ ಆವೊಂದಿಜ್ಜಿ ಕೋಡ ರಾತ್ರಿ ಒಂತೆ ಕಕ್ಕದು ಪೋಂಡು ಐಡ್ದು ಸಡನ್ ಹಾರ್ಟ್ ಅಟ್ಯಾಕ್ ಆಂಡಂದು ಪಂಡೇರು ನಂಬೇರನೆ ಆವೊಂದಿಜ್ಜಿ ಆತು ಕಾಲ್ಸ್ ಆತು ಮೆಸೇಜ್ ಪೂರ ಬರೋಂದುಂಡು. ಸೊ ನಿಕ್ಲೆಗ್ ಒಂಜಿ ಅಪ್ಡೇಟ್ ಕೊರ್ಕ ಬಂದೆ ಯಾನು ಯೂಟ್ಯೂಬ್ಡ್ ಒಂದು ವೀಡಿಯೋ ಅಪ್ಲೋಡ್ ಮಂತಂದುಲ್ಲ ಏಪಲ ಯಾನಿಂಚ ಸೆಲ್ಫಿ ವೀಡಿಯೋ ಮಂತದ್ದು ಯೂಟ್ಯೂಬ್ಡ್ ಎಂಕ್ಲು ವೀಡಿಯೋ ಅಪ್ಲೋಡ್ ಮಂತದ್ದು ನಿಕ್ಲೆ ಗೊತ್ತುಂಡು ಕ್ಯಾಮರಾ ಕೊನೊಪ್ಪ ಕುಲ್ದು ಎಡಿಟಿಂಗ್ ಮಂತದ್ದು ಪೂರ ಪಾಡುವ ಒಂದು ವೀಡಿಯೋ ಎಡಿಟಿಂಗ್ ಇಜ್ಜಿ ಒಂದು 1 take ವೀಡಿಯೋ ದಾದ ಪನ್ಪಿನಿ ಇಡೀ ಸೋಷಿಯಲ್ ಮೀಡಿಯಾ ವಾಟ್ಸ್ಆ್ಯಪ್ ಸ್ಟೇಟಸ್ ಅವಳು ಮೂಲ ಪೂರ ಆಶಕ್ಕಕ್ಕೆ ಓಂ ಶಾಂತಿ ಎಂದು ಪನ್ನೊಂದುಲ್ಲೇರು ಒಂಜಾತು ಜನಕ್ಕುಲು ಒಂದು ಸತ್ಯನ ನಿಕುಲು ಸುಳ್ಳು ಪನ್ನೊಂದುಲ್ಲರು ಎಂದು ಪನ್ನೊಂದುಲ್ಲರು ಒಂದು ಸುಳ್ಳತ್ತು ಒಂದು ಕನ್ಫರ್ಮ್ ನ್ಯೂಸ್ ಮಸ್ತ್ ಜನರನ್ನ ಇಲ್ಲದಡೆ ಪೋಪ ಎಂಕುಲು ಪನ್ನೊಂದುಲ್ಲೇರು ಪಾಪ ಅವು ಇಲ್ಲದ ಜಾಗಲಲ್ಪ ಮಸ್ತ್ ಕಮ್ಮಿ ಉಂಡಿಗೆ ನಿಕುಲು ಒಟ್ರಾಸಿ ಜನಕ್ಕುಲು ಪೋಂಡ ಪಾಪ ಅಕ್ಲೆಗ್ಲ ಮಸ್ತ್ ಕಷ್ಟ ಅವು ಎಂಕ್ ದಾದ ಪನಡುಂದೆ ಗೊತ್ತಾವೊಂದಿಜ್ಜಿ ಬಟ್ ಒಂದು ನ್ಯೂಸ್ ಮಾತ್ರ ಕನ್ಫರ್ಮು ಆಶಕ್ಕ ಇಜ್ಜಿರು ನಮ್ಮೊಟ್ಟಿಗೆ ದೇವೇರ್ನ ಪಾದ ಸೇರಿಯರು ಅವೇನೇ ಪನ್ಪಿನಿ ಪುದರ್ ಮನ್ಪೆರೆ ಬಂಗ ಬರಿಯರನಗ ಕೆಲವರ ಪುದರ್ ಬರ್ಪುಜಿ ಬಟ್ ಪುದರ್ ಬರೋಂದುಂಡು ನನ್ನ ದಾದಣ್ಣಲ ಜೀವನ ಸೆಟ್ ಆಪುಂಡು ಸಂಕಷ್ಟದ ಹೃದಯ ಬರ್ಪೇರಂದು ಪನ್ನಾಗ ಇಂಚಿನ ಒಂಜಿ ಸಿಚುವೇಶನ್ ದೇವೇರು ಕನ್ನ ತುಂತೈರು ನೆಕ್ ದಾಲ ಪನಿಯರೆಜ್ಜಿ ಓಂ ಶಾಂತಿ ಪನ್ನೊಡ್ಲಿ ಆತೆ ಬೊಕ್ಕಾರ್ನ ಆತ್ಮಗ್ ಶಾಂತಿ ತಿಕ್ಕಾಡು ಒಂಜಿ ರೀತಿಡ್ ಪನ್ಪುಂಡ ಒಂಜಿ ಎಡ್ಡೆ ಮರಣ ಅಂದೆ ಪನ್ನೊಲಿ ದಯಪಣ್ಣ ಅರ್ನ ಖುಷಿ ತಲ್ಲಗ ಅರೆಗೆ ಬೋಡಿತ್ತನತೆ ಜನಕಲ್ನ ಪ್ರೀತಿ ಆ ಒಂಜಿ ವಿಶ್ವಾಸ ನಂಬಿಕೆ ಕೋಡೆ ಸಮೇತ ವಿಡಿಯೋ ಚಾನಲ್ಡ್ ಬಿಡ್ತೀರು ಒಂಜಿ ಸೆಲೂನಿಗೆ ಹೋದು ವಿಡಿಯೋ ಮಂತದೇರು ಖುಷಿ ಟಿತ್ತೀರು ಆ ಖುಷಿತ ಟೈಮುಡೆ ದೇವೇರನ್ನು ಮಿಂತದೆ ತೊಂಡೇರು ನೆಕ್ ದಾಲ ಪನಿಯರ ಅಪ್ಪಜಿ ದೇವೇರ್ನ ನಿರ್ಣಯ ಅರ್ನ ಇಲ್ಲದಕ್ಲೆಗ್ ಈ ದುಃಖನ ತಡೆಯೋನಂಚಿನ ಶಕ್ತಿ ಕೊರಡು ಅಪಾರವೈನಂಚಿನ ಅಭಿಮಾನಿಲು ಉಳ್ಳೇರು ಒಂಜಾತ್ತು ಜನ ನಿಕುಲು ಅರೆನ್ ಟ್ರೋಲ್ಲ ಮಂದರ್ ಮಕ್ಕರ್ ಮಂದರ್
ಬಟ್ ಯಾನೋ ಒಂಜಿ ಪನ್ಪೆ ದಾದಂದು ಪನ್ನಗ ಆರು ಒಂಜಿ ಮುಗ್ಧ ಮನಸ್ಸುದ ಜನ ಅರಡ ದಾಲ ಕಲ್ಮಶ ಇತ್ತಜ್ಜಿ ಆರು ಏರೆಗ್ಲ ತತ್ತದ ಪಾತಿರದಜೀರು ಅರ್ನ ನೆರಡೆಡ್ಲ ಒಂಜಿ ಸ್ವೀಟ್ನೆಸ್ ಇತ್ತಂಡು ಇತ ನೆರ್ಪುಂಡ ಏತೋ ತುಳುಟು ನೆರಡೆಲು ಉಂಡು ಆಂಡಾರು ನಿಕುಲು ತೆಲಿಪಾಡು ಬಂದು ಮುಂಗುಲಿ ಮಿಸುಂಟುದಾಯ ಆ ಮುಸುಂಟುದ ಈ ಮುಸುಂಟುದಾಯ ಬಂದು ಸಿಂಪಲ್ ವರ್ಡ್ಸ್ ಇನ್ನೊಂದು ಇತ್ತಿರು ಅರ್ನ ಉದ್ದೇಶ ನಿಕ್ಲೇನು ತೆಲಿಪವನ ನಿಕ್ಲೇ ಖುಷಿಯಾವಂದುಂಡ ಯಾನ್ಲ ವೀಡಿಯೋ ಮನ್ಪೆ ಬಂದಾರು ವೀಡಿಯೋ ಮಂತೊಂದು ಇತ್ತಿರು ಇತ್ತೆ ನಿಕುಲು ನೆರಿಯರ್ಲ ಆರು ಇಜ್ಜಿರು ನನ್ನ ಆರ್ನ ಸೋಷಿಯಲ್ ಮೀಡಿಯಾ ಪೋಸ್ಟಲ್ ಇಜ್ಜಿ ದಾಲ ಇಜ್ಜಿ ಅರೇನು ಖಾಲಿ ನಮ್ಮ ಎನ್ನೋಡಾತೆ ಬಟ್ ಆರು ನಮ್ಮ ಮನಸ್ಸು ಖಂಡಿತವಾದ್ಲು ಉಪ್ಪೇರು ಒಂದು ಅಪ್ಡೇಟ್ ಆಶಕ್ಕ ತೀರ್ಪೋತಿನ ಕನ್ಫರ್ಮ್ ಆತೆ ಬೇತ ದಾಲ ಪಣಿಯರಜ್ಜಿ ನಮಸ್ಕಾರ.